Hello guys, welcome to Bappangai Log. Igla ಚರ್ಚಿಟ್ ಇನಿ ನಮಕೊಂಜಿ ಮಾಂತರ್ಲ ಒಟ್ಟಿಗೆ ಸೇರ್ತು ಗೇಮ್ ಮನೋರಂಜನೆ ಕಾರ್ಯಕ್ರಮ ಒಂದುಂಡು ಮಸ್ತ್ ಜನ ಮೂಲಿಂಚ ಪಾರ್ಟಿಸಿಪೇಟ್ ಮಾಡ್ತಂದಿಲ್ಲ ನಮಕ್ 4 ಗ್ರೂಪ್ ಅಂತ ನಮ್ಮ ಯೆಲ್ಲೋ ಗ್ರೀನ್ ಬ್ಲೂ ರೆಡ್ ಅಂಚ 4 ಟೀಮು ಅಂತ ಟೀಮುಡು ಭಯಂಕರ ಇತ್ತೆ ಗುಬ್ಬು ಅಂತ ಒಂದುಂಡು ಮಸ್ತ್ ಒಂದುಂಡು ಒಂಚೂರು ಬ್ಯುಸಿ ಇತ್ತೆ Jalva, Jalva. Yo, blaze up the walk, light it up to the beat. Come on, Jalva. Give it to me, Jalva. Give it to me, Jalva. Gorgeous with attitude and every latitude. Miss hot booty, come on, baby, do your duty work. जिस्मों का है ये जलवा, किस्मों का है ये जलवा, शोहरत भी दे ये जलवा, मकसद भी दे ये जलवा. Tell her like it is, I can't hear. दिलकश लगे ये जलवा, मैं कश लगे ये जलवा, नशा ही नशा ये जलवा, मजा ही मजा. Throw it up, throw it up. Aag se ravaniyan. ಆಮೇಲೆ ಏನಾಯ್ತು ಆಮೇಲೆ ಈತು ಉಂಟಾಗಿನ ವಿಷಯ ಇರ್ನ ಅಭಿಪ್ರಾಯ ಆಯ್ತಾ ಗೊಬ್ಬುದ ಅಭಿಪ್ರಾಯ ಎಂಕ್ಲ ಬಾರಿ ಪಿರಾವುಳ್ಳ ದಾಯ್ತು ನೋಡ್ತಿದ್ವಿ ಎಂಕ್ಲ ಜೋಕ್ಲ ಹುಷಾರಿದ್ದೀರಿ ಹುಷಾರಿದ್ದಾರೆ ಐರೊಳೊಂದು ಇಷ್ಟಿಗೆ ನೇರಿಪಿರ ಹೋಯಿ ಅಣತಿಗಳಿಗೆ ಬಾಯಿ ಮಸ್ತ್ ಬೇಜಾರುಂಡು ಅಂದ ನಿಕ್ಲನ ಟೀಮ್ಗೆ ಐತೆ ಪಾಯಿಂಟ್ ಉಂಡಿದ್ದೆ ಮೂಜಿ ಪಾಯಿಂಟ್ ಅಂದ ನಿಕ್ಲನ ಟೀಮ್ ಅಭಿಪ್ರಾಯ ಮಾಡಲೇ ನಿಕ್ಲನ ಟೀಮ್ ಗೊಬ್ಬ ಅಂತ ನಡ್ತೊಂದುಂಡು ಆಂಡಲ ಒಂಜಿ ನಿಕ್ಲ ಒಂಜಿ ಇದು ಮಾಡ್ತಾರತ್ತ ಓಟು ಪಾಡ್ ನಾವು ಅವು 30 ನಾವು ಇತ್ತೆ 27 ಗೆತ್ತೇವೆ ಹೌದಾ ಅಂದ ಅಯ್ಯರೋ ದೆತ್ತೇರು ಓಟು ನಿಕ್ಲ ತಿಕ್ಕನ ಓಟು ನೇರ ದೆತ್ತೇರು ಚೂರು ತೊಂದರೆ ಅಂದ ನಿಕ್ಲನ ಓಟು ಇರೇರ ಅದು ಕಂಡೀರು ಕಂಡೀರು ಒಂಜಿ ಬೂತ್ ಅಂದ ಎಂಜಾಯ್ ಒಂದುಂಟ ಗೊಬ್ಬು ಅಂತ ಎಲ್ಲೋ ಟೀಮ್ ಫಸ್ಟ್ ಒಂದು ಮನೊಂದು ಗಾಯ್ಸ್ ಮೂಲು It's what I say, it's what I say, it's what I say, it's what I say. It's what I say, it's what I say,